ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/8/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಮುದ್ದು ಜೋಕುಲೆ ಬಾಬಾ ನೆಕ್ಲೆಗೋಸ್ಕರ ಸ್ವರ್ಗದ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರೆ ಬೈದಿರು. ಆಯ್ನೆರ್ದವರ ಈ ನರಕದೊಟ್ಟಿಗೆ ಮನಸ್ಸನ್ನು ದಿವಚ್ಚಿ ಇಂದೇನು ಮರತೊಂದು ಪೋಲೆ. ಪ್ರಶ್ನೆ: ದಯಾಹೃದಯಿ ಬಾಬಾ ನಿಕುಲು ಜೋಕುಲ ಮಿತ್ತು ವಾ ರೂಪೊರ್ದು ವಾ ದಯ ತೊಜಿಪವೆರು? ಉತ್ತರ: ಬಾಬಾ ತೆರಿಪವೆರು ಯಾನು ಬಾಬನ ರೂಪೊರ್ದು ಮಧುರ ಸಾಕ್ರಿನಾದುಲ್ಲೆ. ನಿಕುಲು ಜೋಕುಲೆಗ್ ಏತೊಂಜಿ ಪ್ರೀತಿನ ಕೊರ್ಪೆ ಐನು ಪ್ರಪಂಚದಕ್ಲೆಗ್ ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಯಾನು ನಿಕುಲಿನ ಪವಿತ್ರ ಪ್ರೀತಿದ ಪ್ರಪಂಚದ ಮಾಲೀಕಾದ್ ಮಲ್ತು ಬುಡ್ಪೆ. ಶಿಕ್ಷಕಾದ್ ನಿಕುಲೆಗ್ ಇಂಚಿನ ವಿದ್ಯೆನು ಓದವೆ. ಐನೆರ್ದವರ ನಿಕುಲು ಸ್ವರ್ಗದ ದೇವಿಯಾದ್ ಬುಡ್ಪರು. ಈ ವಿದ್ಯೆ ಮನುಷ್ಯರೆರ್ದು ದೇವತೆ ಆಪುನಾದುಂಡು. ಈ ಜ್ಞಾನರತ್ನಲು ನಿಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ತು ಬುಡ್ಪುಂಡು. ಗೀತೆ. ಏರು ಅಪ್ಪ ಏರು ಅಪ್ಪೆ ಆದುಲ್ಲೆರು. ಓಂ ಶಾಂತಿ. ಜೋಕ್ಲೆಗ್ ಓಂ ಶಾಂತಿದ ಅರ್ಥನು ತೆರಿಪೋಡಾಪುಂಡು. ಓಂದ ಅರ್ಥವಾದುಂಡು ಯಾನಾತ್ಮ. ಯಾನಾತ್ಮ ನಿರಾಕಾರ ಪರಮಾತ್ಮನ ಸಂತಾನಾದುಲ್ಲೆ. ಶರೀರದ ಅಪ್ಪ ಆರಾದುಲ್ಲೆರು. ಏರು ಜನ್ಮನು ಕೊರ್ತೆರು ಅಕ್ಲೆಗ್ ಶರೀರಗು ಜನ್ಮ ಕೊರ್ಪುನ ಅಪ್ಪ ಪಂದು ಪನೋಡಾಪುಂಡು. ಬೊಕ್ಕ ಶಿವಬಾಬಾ ಆತ್ಮದ ಅಪ್ಪ ಆದುಲ್ಲೆರು. ಮಸ್ತ್ ಮಸ್ತ್ ಕೋಟ್ಯಾಂತರ ಆತ್ಮಲು ತಮ್ಮ ನಿರಾಕಾರಿ ಪ್ರಪಂಚಡುಪ್ಪಿರು. ಅಲ್ಪ ಸದಾ ನಿರ್ವಿಕಾರಿಯಾದೇ ಉಪ್ಪಿರು. ವಿಕಾರಿರಂತೂ ಪರಮಧಾಮಡುಪ್ಪೆರೆ ಸಾಧ್ಯಜ್ಜಿ. ಸುರುಕಂತು ಈ ಪಾತ್ರನು ಪಕ್ಕ ಮಲ್ತೊನುಡು. ಯನಾತ್ಮ ಎನ್ನ ಅಪ್ಪ ಪರಮಾತ್ಮ. ಆತ್ಮನ ಸಂಬಂಧಿ ಮಾತೆರ್ಲ ಸಹೋದರ ಸಹೋದರಿಯಾದುಲ್ಲೆರು. ಈ ಶರೀರದ ಅಪ್ಪನು ಲೌಕಿಕ ಅಪ್ಪ ಪಂದು ಲೆಪ್ಪಿರು. ಆತ್ಮದ ಅಪ್ಪನು ಪಾರಲೌಕಿಕ ಅಪ್ಪ ಪಂದು ಲೆಪ್ಪೋಡಾಪುಂಡು. ಆರು ಮಾತಾ ಆತ್ಮದ ಒರಿಯೇ ಅಪ್ಪಾದುಲ್ಲೆರು. ಓ ಗಾಡ್ ಫಾದರ್, ಓ ಪತಿತ ಪಾವನ, ದಯಾಹೃದಯಿ ಪಂದು ಲೆಪ್ಪಿರತ್ತೆ. ಈ ಆತ್ಮ ಅಪ್ಪನು ಲೆಪ್ಪುಂಡು. ಆತ್ಮ ಈ ಶರೀರದ ಜೊತೆ ದುಃಖಿಯಾದುಂಡು. ಐದು ಬೊಕ್ಕ ಸತ್ಯಯುಗಟು ಆತ್ಮಗು ಶರೀರದ ಜೊತೆ ಸುಖ ಉಪ್ಪುಂಡು. ಐನೆರ್ದವರ ಐತ ಪುದರೆ ಸುಖಧಾಮ ಸ್ವರ್ಗವಾದುಂಡು. ಇಂದು ನರಕವಾದುಂಡು. ಗಾಯನಲ ಉಂಡತೆ. ದುಃಖೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರು. ಸುಖೊಟ್ಟು ಏರ್ಲ ಮಲ್ಪುಜೆರು. ಪತಿತ ಪಾವನನೆ ನೆನಪು ಮಲ್ಪೆರು. ಪತಿತ ಪಾವನ ಬಾಬಾ ಬಾಬನ ಮಿತ್ತು ಪರಮಧಾಮಡುಪ್ಪೆರು ಪಂದು ತೆರಿವೆರು. ಗಂಗೆನು ಪತಿತ ಪಾವನಿ ಪಂದು ಲೆಪ್ಪುಜೆರು. ಗಂಗೆ ಅಂತೂ ಈ ಕಣ್ಣುರ್ದು ತೂವೋಡಾಪುಂಡು. ನಿರಾಕಾರ ಬಾಬನು ಅತ್ತನ ಆತ್ಮನು ತುಯರೆ ಸಾಧ್ಯಜ್ಜಿ. ಪರಮಪಿತ ಪರಮಾತ್ಮ ಪ್ರಾಣದಾತ ಆರು ದಿವ್ಯ ಚಕ್ಷು ವಿದಾತ ಆದುಲ್ಲೆರು. ಅರೇನೆ ಓ ಗಾಡ್ ಫಾದರ್ ರಚಯಿತ ಪಂದು ಪನೋಡಾಪುಂಡು. ಐನೆರ್ದವರ ಕುಡ ಅಪ್ಪೆ ಒಲ್ಪೊರ್ದು ಬತ್ತೆರು. ಅಪ್ಪೆ ಇಜ್ಜಂದೆ ಅಪ್ಪ ಸೃಷ್ಟಿದ ರಚನೆ ನೆಂಚ ಮಲ್ಪೆರು. ಅಪ್ಪೆ ಅಂತೂ ಅವಶ್ಯವಾದ ಬೋಡತ್ತೆ. ಪರಮಾತ್ಮನು ಮನುಷ್ಯ ಸೃಷ್ಟಿದ ರಚಯಿತ ಆದುಲ್ಲೆರು. ಆರು ಮಾತೆರ್ನಲ ಅಪ್ಪ ಆದುಲ್ಲೆರು. ಅಪ್ಪ ಉಲ್ಲೆರು ಇಂದಿತ್ತಂಡ ಅಪ್ಪೆಲ ಅವಶ್ಯವಾದ ಉಪ್ಪೇರು. ಅಪ್ಪ ಬತ್ತದು ತೆರಿಪೇರು. ಎಂಕುಲಂತೂ ನಿರಾಕಾರ ಆದುಲ್ಲ. ಪಂಡ ಬಾಬಾನ್ ಪೇರು ಯಾನಂತೂ ನಿರಾಕಾರ ಆದುಲ್ಲೆ. ಯಾನು ಬತ್ತದು ಏಪ ಮದುಮೆ ಮಲ್ತೊನುವೆ ಅಪಗ ಜೋಕುಲಾಪೇರು. ಅಂಡ ಮದುಮೆ ಅಂತೂ ಮಲ್ತೊನೋಡು ಮಲ್ತೊನೋಡು ಇಜ್ಜಿ. ಮದುಮೆ ಇಜ್ಜಂದೆ ಜೋಕ್ಲೆಗ್ ಜನ್ಮ ಕೊರಡಾಪುಂಡು. ಐನೆರ್ದವರ ಜೋಕ್ಲೆನ್ ಎಂಕುಲು ದತ್ತು ದೆತ್ತೊನೋಡು ದತ್ತು ಮಲ್ತೊನೆ ತೆರಿಪ ತೆರಿಲೆ. ಏರೆಗಾಂಡಲ ಸ್ತ್ರೀ ಇಜ್ಜಿ. ಐನೆರ್ದವರ ತನ್ನ ಸಂಪತ್ತುನು ಏರೆ ಕೊರ್ಪುನಿ ಪಂದು ಇಷ್ಟ ಮಲ್ಪೆರು. ಐದು ಬೊಕ್ಕ ದತ್ತು ಜೋಕುಲಾದ್ ಮಲ್ತೊನುವೆರು. ದತ್ತು ಮಲ್ತೊನುವೆರು ಪಂದಿತ್ತಂಡ ಅಪ್ಪೆ ಅಮ್ಮ ರಡ್ಡು ಜನ ಆಯರತ್ತೆ. ಐನೆರ್ದವರ ಬೇಹದ್ದುದ ಬಾಬಾ ತೆರಿಪೇರು ಯಾನ್ಲ ಸಹ ಅಪ್ಪ ಆದುಲ್ಲೆ. ಯಾನ್ ಎಂಚ ತೆರಿಪ ರಚನೆ ಮಲ್ಪೋಡು. ತಿಳುವಳಿಕೆದ ಪಾತೆರಾದುಂಡತ್ತೆ. ಎಂಕಂತೂ ಶರೀರ ಬೋಡತ್ತೆ. ಐನೆರ್ದವರ ಬೇರ್ನ ಶರೀರದ ಆಧಾರನು ದೇತೊನುವೆ ಪಂದು ಬಾಬಾ ಸ್ವಯಂ ಬತ್ತು ತೆರಿಪೇರು. ಯಾನಿತ್ತೆ ಈಶ್ವರಿಯ ಸಂತಾನ ಆದುಲ್ಲೆ ಪಂದು ನಿಕುಲು ಪನ್ಪೆರು. ಈಶ್ವರನ ಸಂತಾನರಂತೂ ಮಾತೆರ್ಲ ಆದುಲ್ಲಿರು. ಅಂಡ ಈ ಸಮಯಡು ಬಾಬಾ ಎದುರುಡು ಬೈದೆರು. ನಿಕುಲು ಜೋಕ್ಲೆನು ಜಕೆಲಿಗ್ ದೇತೊನುವೆರು. ಎಂಕುಲು ಬಾಬಾಗು ಜೋಕುಲಾದುಲ್ಲ ಪಂದು ನಿಕುಲು ತೆರಿಯೊಂದರು. ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರು. ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೆರೆ ರಾಜಯೋಗನು ಕಲ್ಪವೆರು. ಯಾನ್ ನಿರಾಕಾರ ಭಗವಂತ ಆದುಲ್ಲೆ ಪಂದು ಅಕುಲೆ ಕುಳುದು ತೆರಿಪವೆರು. ನಿರಾಕಾರನ ಮನುಷ್ಯ ಸೃಷ್ಟಿದ ರಚಯಿತ ಪಂದು ಎಂಚ ಪನ್ಪೆರು. ಐನೆರ್ದವರ ಜೋಕ್ಲೆನ್ ದತ್ತು ದತ್ತು ಮಲ್ತೊಂದು ಅಕ್ಲೆಗ್ ಕುಳ್ದು ತೆರಿಪವೆರು. ಯಾನ್ ಶಿವ ನಿರಾಕಾರ ಆದುಲ್ಲೆ, ನಿಕುಲ ಸಹ ನಿರಾಕಾರ ಆತ್ಮ ಆದುಲ್ಲರು ಅಂಡ ನಿಕುಲು ಗರ್ಭ ಜೈಲುಡು ಬರ್ಪರು. ಯಾನ್ ಗರ್ಭ ಜೈಲುಡು ಬರ್ಪುಜಿ. ನಿಕ್ಲೆಗೋಸ್ಕರ ಅರ್ಧಕಲ್ಪ ಗರ್ಭ ಮಹಲ್ ಉಪ್ಪುಂಡು, ಬೊಕ್ಕ ಅರ್ಧಕಲ್ಪ ಗರ್ಭ ಜೈಲು ಉಪ್ಪುಂಡು. ದಯಪಂಡ ಮಾಯ ರಾವಣ ಅರ್ಧಕಲ್ಪ ಪಾಪ ಮಲ್ಪುವೆ. ಸತ್ಯಗೊಟ್ಟು ಪತಿತ ದುಃಖಿಯಾದ ಮಲ್ಪೆರೆ ಮಾಯ ಇಪ್ಪುಜಿ. ಯಾನ್ 21 ಜನ್ಮಗೋಸ್ಕರ ನಿಕಲೆಗ್ ಸ್ವರ್ಗದ ಆಸ್ತಿನ ಕೊರ್ಪೆ. ಸ್ವರ್ಗಗು ಹೊಸ ಪ್ರಪಂಚ ಪಂದು ಲೆಪ್ಪುವೆರು. ಇಲ್ಲುಲ ಸಹ ಪರತಾದುಪ್ಪನಗ ಪರತೆನು ಬುಡ್ದು ಪೊಸತೆಟು ಪೋಪೆರು. ಅವೇ ರೀತಿ ಇಂದು ಸಹ ಪರತ್ ಪ್ರಪಂಚವಾದುಂಡತೆ. ಅವು ಹೊಸ ಪ್ರಪಂಚ ಸತ್ಯಯುಗ ಪಾವನ ಪ್ರಪಂಚವಾದುಂಡು. ಐನಿರ್ದವರ ಬಾಬಾ ತೆರಿಪೇರು ಮುದ್ದಾಯಿನ ಜೋಕುಲು ಯಾನ್ ನಿಕಲಿಗೋಸ್ಕರ ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೆ. ಐರ್ದವರ ನಿಕುಲು ಕೂಡ ನರಕದೊಟ್ಟಿಗೆ ಮನಸ್ಸನ್ನು ದಾಯಗ ದೀಪರು. ಇತ್ತೆ ನರಕನು ಮರತು ಬುಡ್ಲೆ. ಬಾಬಾಯನ ಏನನ್ನು ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುಲೆ. ಪರತ್ ಪ್ರಪಂಚನು ಮರತೊಂದು ಪೋಲೆ. ಇಂದು ಬೇಹದ್ದದ ಸನ್ಯಾಸವಾದುಂಡು. ಪರತ್ ದೇಹ ಸಹಿತವಾದ ಎಂಚಿನ ಮಾತೆಯನ್ನು ತೂಪರೋ ಅವು ಮಾತೆ ತಲ ಮಮತ್ವನು ಬುಡ್ಲೆ. ಎಂಕುಲು ಮಾತೆಲ್ಲ ಈಶ್ವರಗು ಕೊರ್ತ ಪಂಡ್ ತೆರಿಲೆ. ಈ ಶರೀರ ಕಾಸು ಅಧಿಕಾರ ಜೋಕುಲು ಇಂದು ಮಾತಲ ಸಮಾಪ್ತಿಯಾದ ಬುಡದು. ಇಂದು ಅವೇ ಮಹಾಭಾರತ ಲಡೈಯಾದುಂಡು. ಇಂದೆತ್ತ ಮುಖಾಂತರ ಮುಕ್ತಿ ಜೀವನ್ ಮುಕ್ತಿದ ದ್ವಾರಲು ಓಪನ್ ಆಪುಂಡು. ಹರಿದ್ವಾರ ಪಂದ್ ಪನ್ಪೆರತ್ತೆ. ಕೃಷ್ಣಗ ಹರಿ ಪಂದ್ ಪನ್ಪೇರು. ಕೃಷ್ಣನ ದ್ವಾರ ವೈಕುಂಠವಾದುಂಡು. ವೈಕುಂಠದ ಬಾಕಿಲ್ನ ಬಾಬಾ ಬತ್ತದು ಓಪನ್ ಮಲ್ಪೆರು. ಅಲ್ಪ ಒವ್ವೇ ಪತಿತೆರು ಪೋಯೆರೆ ಸಾಧ್ಯ ಇಜ್ಜಿ. ಐನಿರ್ದವರ ಪತಿತೆರ್ದು ಪಾವನ ಅದು ಮಲ್ಪೆರು. ದುಃಖರ್ದು ಬುಡ್ಪವೆರು ಬೊಕ್ಕ ಏರ್ಲ ಬುಡ್ಪೆರೆ ಸಾಧ್ಯ ಇಜ್ಜಿ. ದುಃಖಹರ್ತ ಸುಖಕರ್ತ ಬಾಬನೇ ಆದುಲ್ಲೆರು. ಬಾಬಾ ಪನ್ಪೇರು ಯಾನ್ ನಿಕ್ಲೆಗ್ ರಾಜಯೋಗನ್ ಕಲ್ಪವೆ. ಸದಾಕಾಲಗೋಸ್ಕರ ಸುಖ ಕೊರ್ರೆ ಬೈದೆ. ಯಾನ್ ನಿಕ್ಲೆಗೋಸ್ಕರ ಅಂಗೈಡ್ ಸ್ವರ್ಗನು ಕನಾಯ್ದೆ. ನಿಕುಲು ರಾಜಯೋಗನ್ ಕಲ್ತದು ಮನುಷ್ಯರಿರ್ದು ದೇವತೆ ಆಪರು. ಅವಶ್ಯವಾದ ಇಂದು ತೆರಿಯುನಂಚಿನ ಪಾತೆರ ಪಂದು ಬುದ್ಧಿ ಪನ್ಪುಂಡು. ತೆರಿಯುವಲ್ಲೆ ಈ ಪರತ್ ಪ್ರಪಂಚ ಕೂಡ ಪೊಸತಾದುಪ್ಪುಂಡು. ಸರ್ವಶಕ್ತಿವಂತ ಒರಿಯೇ ಬಾಬಾದುಲ್ಲೆರು. ಆರು ತಮ್ಮ ಶಕ್ತಿರ್ದು ಸ್ವರ್ಗದ ಮಾಲೀಕಾದ ಮಲ್ಪೆರು. ಒಂಜಿ ರಾಜ್ಯ ಒಪ್ಪಡು ಏಕಚಕ್ರಾಧಿಪತ್ಯ ರಾಜ್ಯ ಒಪ್ಪಡು ಪಂದು ಇಷ್ಟ ಮಲ್ಪೆರು. ಐನಿರ್ದವರ ಸತ್ಯಯುಗ ತ್ರೇತಯುಗೊಟ್ಟು ಅಟಲ ಅಖಂಡ ಸುಖ ಶಾಂತಿಮಯ ದೇವಿ ದೇವತೆನ ರಾಜ್ಯ ಇತ್ತಂಡು. ಒವ್ವೇ ವಿಘ್ನ ಇಜ್ಜಾಂಡು. ಐನ್ ಅದ್ವೈತ ರಾಜ್ಯದ ಪಂದು ಲೆಪ್ಪುವೆರು. ದುಃಖಿಯರೆ ಬೇತೆ ಧರ್ಮನೇ ಇಜ್ಜಾಂಡು. ಇತ್ತೆ ತೂಲೆ ಮಸ್ತ್ ಕ್ರಿಶ್ಚಿಯನ್ನರು ಒಂಜೇ ಧರ್ಮದಕ್ಲು ಉಪ್ಪುವೆರು. ಅಂಡ ಅಕಲ್ನ ಮಧ್ಯಲ ಸಹ ಮಸ್ತ್ ಯುದ್ಧ ಆದುಪ್ಪುಂಡು. ಉದಯ ಪಂಡ ಮಾಯದ ರಾಜ್ಯವಾದುಂಡು. ಸತ್ಯಯುಗೊಟ್ಟು ಮಾಯ ಉಪ್ಪುಜಿ. ಇತ್ತೆ ಪನ್ಪೇರು ಈ ಗಾಡ್ ಫಾದರ್ ದಯ ತೊಜಿಪಲೆ. ಬಾಬಾ ಪನ್ಪೇರು ದಯನಂತೂ ಮಾತೆರ್ನ ಮಿತ್ತಲ ತೊಜಿಪವೆ. ಮಾತೆರ್ನ ಮಾತಾ ಜೋಕ್ಲೆಲ್ಲ ಪಾಪೊರ್ದು ಮುಕ್ತ ಮಲ್ಪೆ. ಪಂಡ ಪತಿತ ಪ್ರಪಂಚೊರ್ದು ಮುಕ್ತ ಮಲ್ಪೆ. ನಿಕುಲು ಮಾತಾ ಆತ್ಮನು ನಿರಾಕಾರಿ ಪ್ರಪಂಚೊಡು ಲೆತ್ತೊಂದು ಪೋಪೆ. ಬಾಕಿ ಶರೀರ ಅಂತೂ ಭಸ್ಮ ಆದು ಬುಡ್ಪುಂಡು. ಪ್ರಾಕೃತಿಕ ಆಪತ್ತುಲುಪ್ಪುಂಡು ಪಂದ್ ಗಾಯನ ಉಂಡು. ಐತ ಮುನ್ಸೂಚನೆಯನ್ನು ತೂಪರು. ಚಂಡಮಾರುತಲು ಅವಶ್ಯವಾದ ಬರ್ಪುಂಡು. ಇತ್ತೆ ಬಾಬಾ ತೆರಿಪವೆರು ಈ ಪತಿತ ಪ್ರಪಂಚೊರ್ದು ಮಮತ್ವನು ದೆಪ್ಪುಲೆ. ಈ ಬೇಹದ್ದದ ಬಾಬಾ ಅತಿ ಮಧುರವಾದುಲ್ಲೆರು. ಬೊಕ್ಕ ತೆರಿಪವೆರು ಯಾನ್ ನಿಕ್ಲೆಗ್ ಎಂಚ ಪ್ರೀತಿನು ಮಲ್ಪುವೆ. ಐನ್ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕ್ಲೆನ್ ಪವಿತ್ರ ಪ್ರಪಂಚದ ಮಾಲೀಕಾದ ಮಲ್ಪುವೆ. ನಿಕುಲು ರಾಜ್ಯ ಭಾಗ್ಯಗೋಸ್ಕರ ಓದೊಂದುಲ್ಲರು. ಗುರಿ ಧ್ಯೇಯಲ ಬುದ್ಧಿಡುಂಡು. ಓಡೆ ಮುಟ್ಟ ಏರಾಂಡಲ ಕುಳ್ದು ಅಕ್ಲೆಗ್ ತೆರಿಪಾವಜೆರೋ ಅಡೆ ಮುಟ್ಟ ಪೊಸಬೆರು ಎಂಚಿನೆಲ್ಲ ತೆರಿಯೊಂಡ ಸಾಧ್ಯ ಇಜ್ಜಿ. ಮನುಷ್ಯರೆರ್ದು ದೇವತೆ ಅವಡು ಪಂದು ಒಂಜಿ ವಾರ ಕುಳ್ದು ತೆರಿಪಾವರು. ಐನಿರ್ದವರ ಬಾಬನ ಜಾದೂಗಾರ ಪಂದು ಲೆಪ್ಪೆರು. ಜ್ಞಾನ ರತ್ನೊರ್ದು ಮನುಷ್ಯರನ್ನು ದೇವತೆ ಆದ್ ಮಲ್ಪುವೆ. ಐನಿರ್ದವರ ಏನನ್ ರತ್ನಾಗಾರ್ ಸೌದಾಗಾರ್ ಯಾತ್ರಿಕ ಪಂದು ಪನ್ಪೆರು. ಯಾನ್ ಬತ್ತದು ನಿಕ್ಲೆನ್ ಮಹಾರಾಜ ಮಹಾರಾಣಿ ಆದ್ ಮಲ್ಪುವೆ ಪಂದು ಬಾಬಾ ತೆರಿಪವೆರು. ಈ ಯಾತ್ರೆಡ್ ಏತ್ ಪೊರ್ಲಾದುಂಡು. ನಿಕುಲು ಒವ್ವೇ ಕೆಲಸಗು ಬರ್ಪುಜಿ ಬರೊಂದಿಜ್ಜಾಂಡು. ಇತ್ತೆ ನಿಕ್ಲೆಗ್ ಓದದು ಸ್ವರ್ಗದ ದೇವತೆಯಾದ ಮಲ್ಪೆ ಪಂದು ತೆರಿಪವೆರು. ನಿಕ್ಲೆಗ್ ತೆರಿದುಂಡು ಎಂಕುಲು ಇತ್ತೆ ಸೂರ್ಯವಂಶಿ ಚಂದ್ರವಂಶಿಯರೇ ಓದೊಂದುಲ್ಲ. ಪರಮಾತ್ಮ ಓದವೆರು. ನಿಕುಲು ಮುಲ್ಪ ಎಂಚಿನೇನು ಓದುವರು. ಮನುಷ್ಯರೆರ್ದು ದೇವತೆಯರೇ ಓದೊಂದುಲ್ಲ ಪಂದು ನಿಕುಲು ಪನ್ಪರು. ದಯಪಂಡ ಈ ಅಸುರಿ ಗುಣ ಇತ್ತಿನ ಮನುಷ್ಯ ಸೃಷ್ಟಿ ವಿನಾಶ ಆವೊಂದುಂಡು. ಯಾನ್ ನಿರ್ಗುಣೊಟ್ಟು ಒವ್ವೇ ಗುಣ ಇಜ್ಜಿ ಪಂದು ಪನ್ಪೆರು. ಐನಿರ್ದವರ ಆರೆ ದಯಾರುದೈ ಅಪ್ಪ ಕುಳ್ದು ಎಂಕ್ಲೆಗ್ ಓದವೆರು. ಮಾತಾ ಧರ್ಮದಕುಲು ಒರಿ ನಿರಾಕಾರ ಬಾಬನೆ ಪರಮಾತ್ಮ ಪಂದು ಒಪ್ಪುವೆರು. ಮನುಷ್ಯರು ಭಲೆ ಪರಂಪಿತ ಪರಮಾತ್ಮ ಪಂದು ಪನ್ಪೆರು. ಅಂಡ ಆರು ಏರು ಒಲ್ಪೊರ್ದು ಬರ್ಪೆರು ಪಂದು ತೆರಿಯೊಂದಿಜ್ಜೆರು. ಆರು ಪರತ್ ಪತಿತ ಪ್ರಪಂಚಡ್ ಬರ್ಪೆರು ಪಂದು ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು. ದಯಪಂಡ ಆರು ಪಾವನ ಪ್ರಪಂಚನು ಸ್ಥಾಪನೆ ಮಲ್ಪೆರು. ಪರತ್ ಪ್ರಪಂಚನು ಪೊಸ ಪ್ರಪಂಚವಾದ ಮಲ್ಪೆರು. ಪೊಸತ್ ಪ್ರಪಂಚ ಅಂತೂ ಸುಖನೇ ಸುಖ ಉಪ್ಪುಂಡು. ಬಾಬಾ ತೆರಿಪೆರು ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರೆ ಯಾನ್ ಕಲ್ಪ ಕಲ್ಪಲ ಬರುಡೆ ಆಪುಂಡು. ಇಂದು ಅಂತೂ ರಾತ್ರಿದ ಬೊಕ್ಕ ದಿನ ಆದುಂಡು. ಬುದ್ಧಿಡಂತೂ ತೆರಿಯೊನರಾಪುಂಡು. ಐದು ಬೊಕ್ಕ ಚಕ್ರಡು ಕಲಿಯುಗ ಬರ್ಪುಂಡು. ಕಲಿಯುಗದ ಬೊಕ್ಕ ಕೂಡ ಸತ್ಯಯುಗ ಅವಶ್ಯವಾದ ಆಪುನತ್ತೆ. ನಿಕುಲ್ಲ ಜೋಕ್ಲೆನ್ ಸ್ವದರ್ಶನ ಚಕ್ರಧಾರಿಲಂದು ಪನೊಡಾಪುಂಡು. ಯಾನ್ 84 ಜನ್ಮನು ಎಂಚೆ ದೇತನುವೆ ಪಂದು ಆತ್ಮ ಗೊತ್ತುಂಡು. ಒವ್ವೆ ಮನುಷ್ಯರಿಗೆ ಸದ್ಗತಿ ಕೊರ್ರೆ ಸಾಧ್ಯಜ್ಜಿ. ಯಾನೆ ಬತ್ತದು ತೆರಿಪವೆ. ಯಾನ್ ನಿಕುಲೇನು ಪಾವನ ಆದು ಮಲ್ಪುವೆ. ಯೋಗ ಬಲರ್ದು ನಿಕುಲು ವಿಶ್ವದ ಮಿತ್ತು ಜಯಗಳಿಸವರು. ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೇರು. ಬಾಬಾರ್ದು ನಿಕುಲಿಗೆ ಬೇಹದ್ದದ ಆಸ್ತಿ ತಿಕ್ಕೊಂಡು. ಆಕಾಶ ಭೂಮಿ ಸಾಗರ ಮಾತಲ ನಿಕುಲ್ನಾದು ಬುಡ್ಪುಂಡು. ಮೂಲಂತು ತೂಲೆ ಆಕಾಶಡ್ಲ ಪರಿಮಿತಿ ನೀರಿಡ್ಲ ಪರಿಮಿತಿ ಉಪ್ಪುಂಡತ್ತೆ. ಎಂಕಲ್ನ ನೀರಿಡು ನಿಕುಲು ಬರೊಚ್ಚಿ ಪಂದು ಪನ್ಪೇರು. ಆಂಡ ನಿಕುಲಂತೂ ಸತ್ಯಯುಗೊಟ್ಟು ರಾಜ್ಯ ಮಲ್ಪರತ್ತೆ. ಸ್ವರ್ಗ ಪಂಡ ಎಂಚಿನ ಸ್ವರ್ಗನು ಮರಪೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಏಪ ಸೈಪೆರೋ ಅಪಗ ಸ್ವರ್ಗವಾಸಿಯಾಯರು ಪಂದು ಪನ್ಪೇರು. ಆಂಡ ಸ್ವರ್ಗ ಒಲ್ಪೊಂಡು ಅವಶ್ಯವಾದಿಂದು ನರಕವಾದುಂಡತ್ತೆ. ಮಾತಾ ಮನುಷ್ಯರು ದುಃಖಿ ಪತಿತಾದುಲ್ಲೇರು. ಈ ರಾಜ್ಯನೇ ರಾವಣನಾದುಂಡು. ರಾವಣನು ಪೊತ್ತವೊಂದುಪ್ಪೇರು. ಆಂಡ ಆಯೆ ಪೊತ್ತುದು ಪೋಪುನೇ ಇಜ್ಜಿ. ರಾವಣನು 100 ಅಡಿ ಎತ್ತರವಾದ ಮಲ್ತೊಂದುಪ್ಪೇರು. ಕೂಡ ಜಾಸ್ತಿ ಆವೊಂದುಪ್ಪೇರು. ದಿನ ಪ್ರತಿದಿನ ನಲ್ಲ ಎತ್ತರವಾದ ಮಲ್ತೊಂದುಪ್ಪೇರು. ಆಂಡ ತೆರಿಯೊಂಜೇರು ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಮುಲ್ಪತುಲೆ ಮುರುಳಿ ಪಣೋಡಾಪುಂಡು. ಪಂಡ ಕುಡ ಟೇಪುಡ್ಲ ಜಿಂಜಾವಡಾಪುಂಡು. ದಯ ಪಂಡ ಗೋಪಿಯರು ಮುರುಳಿ ಇಜ್ಜಂದೆ ಪೆರೆ ಸಾಧ್ಯ ಇಜ್ಜಿ. ಐನದವರ ಈ ಪ್ರಬಂಧ ಉಂಡು. ಮುರುಳಿ ಇಜ್ಜಂದೆ ಚಡಪಡಿಸವೇರು. ದೇಪಂಡ ಈ ಮುರುಳಿ ಲಂಡನ್ ಅಮೇರಿಕ ಮುಟ್ಟಲ ಪೋಪುಂಡು. ಜೋಕುಳುಕೇಂದು ಮಸ್ತ್ ಖುಷಿ ಆಪೇರು. ಗಾಯನಲ ಉಂಡು. ಗೋಪಿಕೆಯರು ಮುರುಳಿ ಇಜ್ಜಂದೆ ಉಪ್ಪುಜೇರು. ಈ ಜ್ಞಾನನು ಪರಮಾತ್ಮನೆ ತೆರಿಪವೇರು. ಮುಖ್ಯವಾದ ಒಂಜಿ ಪಾತೆರನು ತೆರಿಪವಡಾಪುಂಡು. ಬೇರು ಎಂಕಲ್ನ ಬೇಹದ್ದದ ಅಪ್ಪ ಆದುಲ್ಲೇರು. ಬೇರೆರ್ದು ಸ್ವರ್ಗದ ಆಸ್ತಿ ತಿಕ್ಕುಂಡು. ಎಂಕಲ್ನ ಅಪ್ಪ ಪರಮಾತ್ಮ ಆದುಲ್ಲೇರು. ಆರು ಆತ್ಮಲೆಗ್ ಓದವೊಂದುಲ್ಲೇರು ಪಂದು ಆತ್ಮ ಪನ್ಪುಂಡು. ಯಾನ್ ಪರಮಾತ್ಮ ನಿಕುಲ ಆತ್ಮಲೆಗ್ ಓದವೊಂದುಲ್ಲೆ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಯಾನ್ ಪರಮಾತ್ಮ ಜ್ಞಾನ ಸಾಗರ ಆದುಲ್ಲೆ. ಏಪಲ ಸಹ ಏರ್ಲಕ್ಕೆ ಪಣಿಯರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕ್ಲೆಗ್ ಮಸ್ತ್ ಎಡ್ಡೆ ತೆರಿಪವಡಾಪುಂಡು. ಆಂಡ ಮಾತೆರ್ನ ಬುದ್ಧಿ ಏಕರಸ ಆದುಪ್ಪುಜಿ. ಕೆಲವರ್ ನಾವು ಸತೋ ಪ್ರಧಾನ ಬುದ್ಧಿ ಆದುಂಡು. ಕೆಲವರ್ ನಾವು ಸತೋ ರಜೋ ತಮೋ ಇಂದೆಟ್ ಶಿಕ್ಷಕರು ದಾದ ಮಲ್ಪೇರು. ಮೊಕುಲು ವಿದ್ಯೆಡು ಪೂರ್ಣ ಗಮನ ಕೊರ್ಪುಜೇರು ಪಂದು ಶಿಕ್ಷಕರು ಪನ್ಪೇರು. ಪರಮಾತ್ಮನ ಜ್ಞಾನ ಸಾಗರ ಆದುಲ್ಲೇರು. ಎಂಚ ಶಿಕ್ಷಕರು ಜ್ಞಾನ ಪೂರ್ಣ ಆದುಲ್ಲೇರು ವಿದ್ಯಾರ್ಥಿಲೆಗ್ ಓದವೇರು ತನ್ನ ಸಮಾನ ಆದು ಮಲ್ಪೇರು. ಅಂಚೆನೆ ಈ ಸೃಷ್ಟಿ ಚಕ್ರದ ಜ್ಞಾನಲ ಪರಮಾತ್ಮನ ಕೈತಲಾತೆ ಉಂಡು. ಬೇತೇರಿಗ್ಲ ಗೊತ್ತುಜ್ಜಿ. ಬಾಬನೆ ಜ್ಞಾನವನ್ನು ಕಲ್ಪದು ಜ್ಞಾನ ಪೂರ್ಣ ಆದು ಮಲ್ಪವೇರು. ಬಾಬಾ ಜ್ಞಾನ ಸಾಗರ ಮಾತೆರ್ದಲ ಶ್ರೇಷ್ಠವಾದುಲ್ಲೇರು. ಆರ್ನ ನಾಮ ಶ್ರೇಷ್ಠ ಧಾಮಲ ಶ್ರೇಷ್ಠವಾದುಂಡು. ಬ್ರಹ್ಮ ವಿಷ್ಣು ಶಂಕರ ಸೂಕ್ಷ್ಮತನವಾಸಿಯಾದುಲ್ಲೇರು. ಮೂಜನೆ ಹಂತಡು ಮನುಷ್ಯರುಲ್ಲೇರು. ಮನುಷ್ಯರುಡ್ಲ ಹಂತಲುಂಡು. ಸತ್ಯಯುಗಟು ಮನುಷ್ಯರನ ಹಂತ ಮಸ್ತು ಉನ್ನತವಾದುಂಡು. ಸತ್ಯಯುಗಪ್ಪನಗ ತ್ರೇತಯುಗಜ್ಜಿ, ದ್ವಾಪರಯುಗಪ್ಪನಗ ಕಲಿಯುಗಪ್ಪುಜಿ. ಇಂದು ಮಾತಾ ಪಾತೆರನು ಬುದ್ಧಿಡು ದೀವನಡಾಪುಂಡು. ಆಯ್ನೆರ್ದವರ ಚಿತ್ರನು ಮಲ್ತದೆ. ಸತ್ಯಯುಗೊಟ್ಟು ಮಸ್ತ್ ಕಡಿಮೆ ಮನುಷ್ಯರುಪ್ಪೇರು. ಆಂಡ ಕಲಿಯುಗೊಟ್ಟಂತೂ ಮನುಷ್ಯರುಲ್ಲೇರು. ಬಾಬಾ ಏಪ ವಿನಾಶ ಆದುಪ್ಪುಂಡು ಪಂದು ಕೇನ್ವೇರು. ನಾಟಕಲ ಪೂರ್ಣಾನಗ ವಿನಾಶ ಆಪುಂಡು. ಮಾತೆರ್ಲ ಪಿದರ್ದು ಪೋಪೇರು. ಬಾಬಾ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗದರ್ಶಕ ಆದುಲ್ಲೇರು. ಆರು ಪರಮಧಾಮುಡುಪ್ಪೇರು. ನಿಕುಲ ಸಹ ಅಲ್ಪ ಉಪ್ಪುನಕುಲಾದುಲ್ಲರು. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರ ಬೈದರು. ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲು ಮಾಯದ ಮಿತ್ತಿ ಜಯಗಳಿಸವಡಾಪುಂಡು. ಇಂದೆಟಿ ಹಿಂಸೆದ ಓವ್ವೆ ಪಾತೆರೆಜ್ಜಿ. ಸತ್ಯಗುಟ್ಟು ಹಿಂಸೆ ಪೂಜಿ. ಅಲ್ಪ ಸಂಪೂರ್ಣ ನಿರ್ವಿಕಾರಿ ದೇವಿ ದೇವತೆಲೇ ಉಪ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿರ್ದು ಬೇಹದ್ದದ ಸನ್ಯಾಸ ಮಲ್ಪೊಡಾಪುಂಡು. ಪರತ್ ದೇಹ ಸಹಿತ ಈ ಕಣ್ಣುಲೆಗ್ ಎಂಚಿನ ಮಾತ ತೋಜುಂಡು ಅವು ಮಾತೆರ್ದಲ ಮಮತೊಂಡು ಎತ್ತುದು ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪೊಡಾಪುಂಡು. ರಡ್ಡು ವಿದ್ಯೆನು ಎಡ್ಡೆ ಧಾರಣೆ ಮಲ್ತದು ಬುದ್ಧಿನ ಸತೋ ಪ್ರಧಾನ ಮಲ್ಪೊಡಾಪುಂಡು. ಮುರಳಿಯ ವಿದ್ಯೆಯಾದುಂಡು. ಮುರಳಿದ ಮಿತ್ತು ಮಸ್ತ್ ಮಸ್ತ್ ಗಮನನು ದೀವಡಾಪುಂಡು. ವರದಾನ ಭಾಗ್ಯದ ಪೊಸ ಪೊಸ ಸ್ಮೃತಿತ ಮೂಲಕ ಪುರುಷಾರ್ಥಡು ರಮಣೀಕತೆದ ಅನುಭವ ಮಲ್ಪುನಂಚಿನ ಮನ್ಸುರ್ ಮಸ್ತ್ ಪಂಡ ಮನಸ್ಸುದ ಆರೋಗ್ಯವಂತ ಭವ. ಬ್ರಾಹ್ಮಣ ಜೀವನೋಡು ಅಂತಿಮ ಜನ್ಮಡುಪುನ ಕಾರಣೋಡು ಶರೀರದು ಬಲೆ ಏತಾಂಡಲ ಬಲಹೀನತೆ ಅತ್ತನ ರೋಗ ಒಪ್ಪು ಅಂಡ ಮಾತೆತ್ತಲ ಮನಸ್ಸು ಆರೋಗ್ಯವಂತ ಆದುಂಡು. ಹುಮ್ಮಸ್, ಉಮ್ಮಂಗ ಉತ್ಸಾಹೊರ್ದು ರಾಪುನಕುಲಾದುಲ್ಲೆರ್. ಶಕ್ತಿಶಾಲಿ ಮನಸ್ಸುದ ಚಿಹ್ನೆಯಾದುಂಡು ಸೆಕೆಂಡುಡು ಒಲ್ಪ ಬೋಡು ಅಲ್ಪಗ್ ಮುಟ್ಟುದು ಬುಡ್ಪುನಿ. ಇಂದೆಕಾದ್ ಸದಾ ತಮ್ಮ ಭಾಗ್ಯದ ಗೀತೆನ್ ಪನೊಂದುಪ್ಪರು. ಅಮೃತ ವೇಳೆರ್ದ್ ಭಾಗ್ಯದ ಪೊಸ ಪೊಸ ಪಾತೆರನ್ ಸ್ಮೃತಿಟ್ ಕನೊನ್ಲೆ. ಕೆಲವೊಂದು ಸಾರಿ ಕೆಲವು ಪ್ರಾಪ್ತಿನ್ ದುಂಬು ದೀವೊನ್ಲೆ. ಕೆಲವೊಂದು ಸಾರಿ ಕೆಲವು ಐರ್ದ್ ಪುರುಷಾರ್ಥದ ರಮಣೀಕತೆ ಬರ್ಪುಂಡು. ಬೇಜಾರಾದುಪ್ಪುಜಿ. ಪೊಸತನದ ಅನುಭವನ್ ಮಲ್ಪುವರು. ಸ್ಲೋಗನ್ ಪಿರವುಡು ದುಂಬು ದುಂಬು ಪಿರ ಯೋಚನೆ ಮಲ್ತೊಂದು ಪ್ರತಿ ಕರ್ಮನು ಮಲ್ಪುವರು ಪಂದಿತ್ತುಂಡ ಸಫಲತೆದ ಪ್ರಾಪ್ತಿಯಾದುಪ್ಪುಂಡು. ಅಚ್ಚ ಓಂ ಶಾಂತಿ.